Hi ಮತ್ತಿರಿಗ್ಲ hi ಪಂದಿನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾರ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚ ಒಂಜಿ ಲೈಕ್ಲ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುದ್ದು ಸಪೋರ್ಟ್ಲ ಮಲ್ಪ್ಲೆ. ಯಾನ್ ಇನಿ ಉಂಡತೆ ಆಟಿದ ಸ್ಪೆಷಲ್ ದ ಐನೇ ಎಪಿಸೋಡ್ ಲೆಕ್ಕ ಮಲ್ತೊಂದುಲ್ಲೆ. ಅವು ದಾದ ಪಂಡ ಉಪ್ಪಡ್ ಪಚ್ಚಿರ್ದ ಕೈಪು. ನಮ್ಮ ತುಳುನಾಡ ಒಂಜಿ ಫೇಮಸ್ ರೆಸಿಪಿ. ಮಾತೆರ್ನ ಇಲ್ಲಡ್ಲ ಈ ಟೈಮುಡು ಜಾಸ್ತಿ ಅದು ಉಪ್ಪಡ್ ಪಚ್ಚಿರು ಪೆಜ್ಜ ಕೈಪುರ ಮಲ್ಪುನ ಟೈಮ್. ಅಂಚ ಇನಿ ಒಂಜಿ ಉಪ್ಪಡ್ ಪಚ್ಚಿರ್ದ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪುವೆನ್. ವಿಡಿಯೋನ್ ಕಂಟಿನ್ಯೂ ತುಲೆ. ನಮ್ಮ ಉಪ್ಪಡಚ್ಚಿರು ಕೈಪ್ ಮಲ್ಪೊತೆ ಕೈಪ್ ಮಲ್ತಿನದ ಕೆಲವು ಸರ್ತಿ ಅವು ಮಸ್ತ್ ಅಂಟಾದ್ ಪಂಡ ಬೇತ್ ಪೋಯಿಲಕ್ಕ ಆದ್ ಬೊಕ ಒಂಜಿ ಮುದ್ದೆದ ಲೆಕ್ಕ ಆಪುಂಡು ಉಪ್ಪಡ್ ಪಚ್ಚಿರ್ ಕೆಲವು ಸರ್ತಿ. ಇತ್ತೆ ಯಾನ್ ನಿಕ್ಲೆಗ್ ಉಂದು ಉಪ್ಪಡಚ್ಚಿದ ರೆಸಿಪಿ ತೋಜಾವೆ. ಎನ್ನಲ ಉಂಡತೆ ಗುಜ್ಜ ಮಸ್ತ್ ಬುಲೆದಿನ ಗುಜ್ಜನೆ ಯಾನ್ ಉಪ್ಪಡಚ್ಚಿರ್ ಪಾಡ್ದಿನಿ. ಎನ್ನ ಉಪ್ಪಡಚ್ಚಿರ್ ಪಾಡ್ದಿನ ವಿಡಿಯೋ ತೂತಿನಕಲೆಗ್ ಗೊತ್ತಿಪ್ಪು ಅವು ಎಂಚ ಪಾಡ್ದೆ ಪಂದ್. ಲಾಯ್ಕ್ ಆದ್ ಉಪ್ಪಡಚ್ಚಿರ್ ಮಲ್ಪೊಡಾಂಡ ಇಂಚ ಮಲ್ಪುನು ಪಂದ್ ತೋಜಾವೆ. ಇತ್ತೆ ಫಸ್ಟ್ ಉಂಡತೆ ಒಂಜಿ ತೋಪುಗು ಒಂತೆ ಉಪ್ಪಡಚ್ಚಿರ್ ಪಾಡ್ದ್ ಒಂತೆ ನೀರು ಪಾಡ್ದ್ ಮೂಜಿ ಸರ್ತಿ ಲಾಯ್ಕ್ಡ್ ಅವೆನ್ ಲುಂಬುದು ಐಡ್ ಬೊಕ ಒಂತೆ ನೀರು ಪಾಡ್ದ್ ದೀತೆ. ಯಾನ್ ಉಪ್ಪಡಚ್ಚಿರ್ ಪಾಡ್ನಗನೆ ಇಂಚ ಕಟ್ ಕಟ್ ಮಲ್ತೆ ಪಾಡ್ದೆ. ಪಂಡ ಅರ್ಜೆಂಟ್ ಬೋಡಿತ್ತುಂಡಲ ರಪ್ಪ ಕೈಪೆ ಮಲ್ಪೊಲಿ ಅತೆ ಪಂದ್. ತುಲೆ ಗಟ್ಟಿ ಗಟ್ಟಿ ಆದುಂಡು ಬುಲೇದಿನ ಪಚ್ಚಿರ್ ಆಂಡಲ ನಸೆ ಆತುಜಿ ಬಾರಿ ಶೋಕ್ ಅದು ಗಟ್ಟಿ ಗಟ್ಟಿ ಆದುಂಡು. ಉಂದು ನಮನ ಈ ತಿಂಗೊಳ್ಡು ಪೂರ ಜಾಸ್ತಿ ಆದ್ ನಮ ಕೈಪ್ ಮಲ್ಪ. ತೆನೆಕ್ ಮಸಾಲೆ ಗುಂಡತೆ ಸಿಂಪಲ್ ಮಸಾಲ ಪಾಡೊಂದುಲ್ಲೆ. ಬ್ಯಾಡಗಿ ಮುಂಚಿ ಪೊದ್ದಿನ ಕೊತ್ತಂಬರಿ ಯಾನ್ ಬೇರ್ ಸೊಪ್ಪುರ ಪಾಡ್ದು ಪೊತ್ತಿನ ಜೀರಿಗೆ ಒಂದು ಮೂಜೇನು ಉಂಡತೆ ಮಿಕ್ಸಿ ಜಾರು ಪಾಡ್ದು ನಮ ಪೊಡಿ ಮಲ್ಪುಗ. ಮಿಕ್ಸಿ ಜಾರು ಪಾಡೊಂದೆ ಒಂದೇನು ಮಸಾಲ ಪೊಡಿ ಮಲ್ಪುಗ. ಒಂದು ಓ ತರಕಾರಿಗ್ಲ ಆಪುಂಡು ಮಸಾಲ ಪೊಡಿ ಮಲ್ತಿನ. ಸಿಂಪಲ್ ಆದ್ ಮಲ್ದಿನ ಮಸಾಲ ಉಂದು. ಮಸಾಲ ರೆಡಿ ಆತುಂಡು. ಇಂಚಿಡ್ ಯಾನ್ ಒಂಜಿ ಗಡಿ ಕಿಂಜ ಒಂಜಿ ತಾರಾಯಿದ ಒಂಜಿ ಗಡಿ ತಾರಾಯಿನ ಪಿರಿಯದ್ ರೆಡಿ ಮಲ್ತುದು ದೀತೆ ಯಾನ್. ಉಪ್ಪಡ್ ಪಚ್ಚಿರ್ಗ್ ಒಂಚೂರು ತಾರಾಯಿ ಜಾಸ್ತಿ ಬೋಡಾಪುಂಡು. ಇಂಚಿಡ್ ಒಗ್ಗರಣೆ ದೀತೆ. ದೆಂಬು ಬೂರೊಂದುಂಡು ಅಂಚ ಕಡಾಯಿಡ್ ನಿಕ್ಲೆಗ್ ಅವು ಲೈಟ್ ಲೈಟ್ ದ ಲೆಕ್ಕ ತೋಜೊಂದುಂಡು. ಇತ್ತೆ ಎಣ್ಣೆ ಬೆಚ್ಚ ಐಸತ್ತುಗುಂಡತೆ ನಿಕ್ ಯಾನ್ ಸಾಸೆಮಿ ಪಾಡೊಂದುಲ್ಲೆ ಒಗ್ಗರಣೆಗ್. ಒಗ್ಗರಣೆಲ ಸಿಂಪಲ್ ದಾಲ ಒಂದು ಸ್ಪೆಷಲ್ ಅಂದಿಜ್ಜಿ ಆಂಡ ಉಪ್ಪಡ್ ಪಚ್ಚಿರ್ ಮಲ್ತಿನ ಮಾತ್ರ ಶೋಕ್ ಆಪುಂಡು. ಯಾನ್ ಎಂಚ ಮಲ್ಪುನು ಪಂದ್ ನಿಕ್ಲೆ ಕರೆಕ್ಟ್ ತೋಜಾವೆ ತೂಲೆ ವಿಡಿಯೋನ್ ಸ್ಕಿಪ್ ಮಲ್ಪೊಡ್ಚಿ. ಇತ್ತೆ ನಿಕ್ ಬೆಳ್ಳುಳ್ಳಿ ಮೇಯ್ನ್ ಆದ್ ಬೆಳ್ಳುಳ್ಳಿ ಒಂತೆ ಜಾಸ್ತಿ ಪಾಡೊಡು ಉಪ್ಪಡಚ್ಚಿರ್ಗ್. ಬೊಕ ಬೆಳ್ಳುಳ್ಳಿ ಲಾಯ್ಕ್ ಕಾಯೊಡು. ಬೊಕ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ. ಬೆಳ್ಳುಳ್ಳಿ ಒಗ್ಗರಣೆ ಪಾಡುವತೆ ಬೆಳ್ಳುಳ್ಳಿ ಅವು ಲಾಯ್ಕ್ ಕಾಯೊಡು ಅವು ಬಾರಿ ರುಚಿ ಆಪುಂಡು ಉಪ್ಪಡಚ್ಚಿರ್. ನಮ್ಮ ಬೆಳ್ಳುಳ್ಳಿನ ಸರಿ ಕಾಯಾಗೈತೆ. ಇತ್ತೆ ಒಗ್ಗರಣೆ ತುಲೆ ಸರಿಟ್ ಕಾಯ್ದು ಬೆಳ್ಳುಳ್ಳಿದ ಕಲ್ಲರ್ ಒಂಥರ ಚೇಂಜ್ ಆವೊಂದು ಬತ್ತುಂಡು. ಕಾಯ್ದುಂಡು. ಇತ್ತೆ ನಮ ಪಚ್ಚಿರ್ನ ಉಂಡತೆ ನೀರುಡು ಪಾಡ್ದಿತ್ತತೆ ಉಪ್ಪು ಜಾಸ್ತಿ ಇತ್ತುಂಡ ಪಾಡು ಪಂದ್. ಇತ್ತೆ ಪಚ್ಚಿರ್ನ ಪೂರ ನೆಕ್ಕ್ ಪಾಡ್ಗ. ಉದ್ದಲ ಮೂರುಲಿ ಸಣ್ಣಲ ಮೂರುಲಿ ಯಾನ್ ಸಣ್ಣ ಸಣ್ಣ ಮೂರ್ದಿತೀನಿ ಉಪ್ಪಡಚ್ಚಿರ್ ಪಾಡ್ನಗನೆ. ಬೊಕ ಉಪ್ಪುಲ ಕರೆಕ್ಟ್ ಪಾಡ್ದ ಅಂಚಾದ್ ಉಪ್ಪಡ್ ಪಚ್ಚಿರ್ ಬಾರಿ ಶೋಕ್ ಆದ್ ಉಂಡು ಎನ್ನ. ಉಪ್ಪಡಚ್ಚಿರ್ ಪೂರ ಪಾಡ್ದಾಂಡು ನೆಕ್ಕ್. ಪಾಡ್ದಾಯಿ ಬೊಕ್ಕ ಉಂಡತಿ ಇತ್ತೆ ಎಣ್ಣೆ ಪಾಡ್ದತೆ ಯಾನ್ ತಾರದ ಎಣ್ಣೆನ್ ಯೂಸ್ ಮಲ್ತೀನಿ. ಅವೆನ್ ಸರಿಯಾದ್ ಮಿಕ್ಸ್ ಮಲ್ತುದುಂಡತೆ ಸ್ಲೋ ಫ್ಲೇಮ್ಡ್ ಉಂದೆನ್ ಒಂತೆ ಪೊರ್ತು ಇಂಚನೆ ಬುಡೊಡು ಎಣ್ಣೆಡೇ ಬೇಯರೆಗ್. ನೀರು ಪಾಡ್ರೆ ಬಲ್ಲಿ ಫಸ್ಟ್ ಸ್ಟೆಪ್ ಅದು ಉಂದು ಫಸ್ಟ್ ಡೇ ನೀರು ಪಾಡ್ರೆ ಬಲ್ಲಿ ನೆಕ್ಕ್. ಎಣ್ಣೆಡ್ ಒಂತೆ ಪೊರ್ತು ಬಾಡೊಡು ಒಂಜಿ ರಡ್ಡೆಡ್ ಮೂಜಿ ನಿಮಿಷ ಉಂಡತಿಲ್ಲ ಆಯ್ಕ್ ಬಾಡುದು ಐತ ಕಲರ್ ಚೇಂಜ್ ಆವೊಂದು ಬರ್ಪುಂಡು. ಉಪ್ಪಡಚ್ಚಿರ್ ಒಂತೆ ಒಂತೆ ಲೈಟ್ ಕಲರ್ ಇಪ್ಪುಂಡು ಅವು ಡಾರ್ಕ್ ಕಲರ್ ಆವೊಂದು ಬರ್ಪುಂಡು ನಮ ಬೇಯೊಂದು ಬನ್ನಗ ಎಣ್ಣೆಡ್ ಬಾಡೊಂದು ಬನ್ನಗ. ಅಂಚ ಕಲರ್ ಆನ ಮುಟ್ಟ ಉಂಡತಿ ನಮ ನೀರು ಐಕ್ ಪಾಡ್ರೆ ಬಲ್ಲಿ. ಸ್ಲೋ ಫ್ಲೇಮ್ ದೀವೊಡು ಫ್ಲೇಮ್ ಲ ಹೈ ದೀವರೆ ಬಲ್ಲಿ ದಾಯೆಗ್ ಪಂಡ ಅವು ಅಂಟುಂಡು ನಿಕ್ಲೆಗ್ ಗೊತ್ತಿಪ್ಪು ನಸೆ ನಸೆ ಇಪ್ಪುಂಡತ್ತೆ ಬಾಚನಕ್ ಅಂಟುದು ಬೊಕ್ಕ ಕುಡ ಅವು ಅಂಟಂಟು ಮುದ್ದೆ ಮುದ್ದೆ ಆಪುಂಡು ಅಂಚ ಆರೆಗ್ಲ ಬಲ್ಲಿ. ಸಿಂಪಲ್ ಆದ್ ತೂಲೆ ಉಪ್ಪಡಚ್ಚಿರ್ ಬಾರಿ ಶೋಕ್ ಆದ್ ಮಲ್ಪುನಿ ಇಂಚ ತೋಜಾವೆ ಯಾನ್. ಇತ್ತೆ ನೆಕ್ಕ್ ಬೆಲ್ಲ ಪಾಡೊಂದುಲ್ಲೆ. ಆ ಉಪ್ಪುದ ಅಂಶ ಜಾಸ್ತಿ ಇತ್ತುಂಡಲ ಬೊಕ ರುಚಿಕ್ಲ ರಡ್ಡೆಕ್ಲ ಸೂಟ್ ಆಪುಂಡು. ಕೆಲವೆರ್ ಪಾಡುಜೆರ್ ಆಂಡ ಎಂಕ್ ಉಪ್ಪಡಚ್ಚಿರ್ಗ್ ಬೆಲ್ಲ ಬೋಡು. ಅಂಚಾದ್ ಒಂತೆ ಬೆಲ್ಲ ಪಾಡ್ದು ಸುರುಟೆ ನೀರು ಪೂರ ಪಾಡೊಡು ದುಂಬೆ ಬೆಲ್ಲ ಪಾಡ್ದು ಮಿಕ್ಸ್ ಮಲ್ಪೆ. ಪಚ್ಚಿರ್ ತೀಪೆ ಒಂಚೂರು ಏತ್ ಬೋಡು ಆತ್ ಒಯ್ತೊನುಂಡು ರುಚಿಲ ಆಪುಂಡು ಬೊಕ. ಯಾನ್ ಪೋಯಿ ವರ್ಷಲ ಉಪ್ಪಡಚ್ಚಿದ ರೆಸಿಪಿ ಕಲ್ಲುಡು ಕಡೆದು ಅರೇಪು ಕಡೆದು ಯಾನ್ ಶೇರ್ ಮಲ್ದೆ. ಈ ಸರ್ತಿ ಪೊಡಿ ಮಲ್ತುದು ಪಾಡ್ದು ತೋಜಾವೆ. ಅಂಚಾದ್ ಒಂಜೊಂಜಿ ಚೇಂಜಸ್ ಬೋಡತೆ ಎಂಚ ಮಲ್ತುಂಡ ಎಂಚ ಆಪುಂಡು ಚೇಂಜ್ ರುಚಿ ಎಂಚ ಆಪುಂಡು ಪಂದ್. ಚೂರು ಮಂಜಲ್ದ ಪೊಡಿ ಪಾಡ್ಗ ದಾಯೆ ಪಂಡ ಉಂದು ನಮ ಸ್ಟೋರ್ ಮಲ್ತಿತ್ತಿನಂತೆ ಬೊಕ ಕೈಪುಗ್ ಇಜ್ಜಂಡಲ ಯಾನ್ ಮಸಾಲ ಮಲ್ಪುನ ಪೊಡಿ ಪಾಡ್ದಿಜಿ ಮಂಜಲ್ದ ಇತ್ತೆ ಪಾಡೊಂದುಲ್ಲೆ. ಬೊಕ ಉಂದುಲ ಒಂಚೂರು ಲಾಯ್ಕ್ ಆದ್ ಮಂಜಲ್ ಮಂಜಲ್ ಬಾರಿ ಪೊರ್ಲು ತೋಜುಂಡು ಉಪ್ಪಡಚ್ಚಿರ್ಲ. ಎಂಚ ಬುಡೊಂದು ಬರ್ಪುಂಡು ದಾಲ ನಮನ ಕಡಾಯಿಗ್ಲ ಪತ್ತುಜಿ. ಬೊಕ್ಕ ಬಾಡುದು ಕಲರ್ಲ ಚೇಂಜ್ ಆಂಡ್ ಕಂಪ್ಲೀಟ್ ಮಂಜೊಲ್ ಅವು ಬೈದಿತ್ತಿನ ಮಂಜೊಲ್ದ ಪೊಡಿ ಪಾಡೊಡು ದುಂಬುಲ. ಇತ್ತೆ ನೀರು ಪಾಡೊಂದುಲ್ಲೆ ಒಂದು ಮುಕ್ಕಾಲು ಅಂಶ ಬೈಪುಂಡು ಐಟೆಡ್ ಬೊಕ್ಕ ಒಂಚೂರು ನೀರು ಪಾಡೊಡು ಆಪುಂಡು ದಾಯೆಗ್ ಪಂಡ ಮಸಾಲ ಪಾಡ್ನ್ಯಾಲ ಒಯ್ತೊಂಡ್ರೆ ಈಗ ಬೇಯನಗ ಒಂಚೂರು ಬೋಡಾಪುಂಡು ಬೊಕ್ಕ ತಾರಾಯಿ ಪೂರ ಪಾಡ್ನ ಮಸ್ತ್ ಡ್ರೈ ಆಪುಂಡು ಐಕೋಸ್ಕರ ನಮ ಚೂರು ನೀರು ಪಾಡೊಡು ಆಪುಂಡು. ಸುರುಟು ಬಾಡುದವು ಗಟ್ಟಿ ಅದು ಬೇಯ್ದು ಗಟ್ಟಿ ಇಪ್ಪೊಡು ಐಟೆಡ್ ಬೊಕ್ಕ ನೀರು ಪಾಡೋದು ಸುರುಟೆ ನಮ ನೀರು ಪಾಡ್ಯಾಡ ಬೇಗನೆ ಬೇಯ್ತು ಪೋಪುಂಡತೆ ಅದಾಗ ಅವು ಪೂರ ಅಂಟಾದ್ ಪೋಪುಂಡು. ಇತ್ತೆ ಮಸಾಲ ಪಾಡೊಂದುಲ್ಲೆ ನೆಕ್ಕ್ ಸಿಂಪಲ್ ಮಸಾಲನೆ ಅಂಡ ರುಚಿ ಆಪುಂಡು ಉಂದು ಮಸಾಲ ಅಲ್ಲ ತರಕಾರಿಗೆ ಮಸ್ತ್ ಎಕ್ ಲಾಯ್ಕ್ ಆಪುಂಡು. ಇಂಕ ಕಡಲೆ ಮಣೋಲಿಗ್ ಉಪ್ಪಡಚ್ಚಿರಿಗೆ ಪೂರ ಒಂಚೂರು ಬೆಲ್ಲ ಪಾಡ್ಜಿಡ ಅವು ಕೈಪು ಮಲ್ತೇನೆ ಇಂಕ್ ಸರಿ ಆಪುಜಿ ಅನ್ ಬೆಲ್ಲ ಪಾಡ್ದೆ ಮಲ್ಪುನು ಇಂಚ ಮಸಾಲ ಪೂರ ಪಾಡ್ದು ಕಾಯಿ ಮುಂಚಿ ಪಾಂಡತ್ ಕಡಲೆ ಮಣೋಲಿ ಕಾಯಿ ಮುಂಚಿ ಇಡ್ಲ ಪಾಡ್ದು ಕೈಪು ಮಲ್ಪರೆ ಆಪುಂಡು. ಉಂದು ಮಸಾಲ ಕೆಂಪು ಮುಂಚಿ ಪಾಡ್ದು ಮಸಾಲ ಮಲ್ತಿನ ಅಂಡ ನಮ ಬೆಲ್ಲ ಒಂಚೂರು ಪಾಡೊಡು ಆಪುಂಡು. ಸರಿ ಮಿಕ್ಸ್ ಮಲ್ತೊಂಡೆ ಮಸಾಲ ಪೂರ. ಬೊಕ್ಕ ಯಾನ್ ಮೊರಾನಿ ಪಂದಿತ್ತೆ ಆಟಿದ ಸ್ಪೆಷಲ್ ದಾದಾಂಡಲ ಇತ್ತುಂಡ ಕಮೆಂಟ್ ಪನ್ಲೆ ಬಂದು ಬಾಯಿ ಮುಚ್ಚಿದ್ ಬುಡ್ಕ ಅಂಚನೆ ಮಲಿನಕ್ಕ ಪಂತೆರ್ ತೇವುದ ದಂಟದ ಕೈಪುಲ ಲಾಯ್ಕ್ ಆಪುಂಡು. ನೆಕ್ಸ್ಟ್ ಯಾನ್ ಅಮವಾಸ್ಯೆದಾನಿ ಮಲ್ಪರುಂಡು ಅದಾಗ ವಿಡಿಯೋ ಶೇರ್ ಮಲ್ಪುವೆನ್. ಮಸಾಲ ಇತ್ತಲೆ ಯಾನ್ ಗ್ಯಾಸ್ದ ಫ್ಲೇಮ್ ಸ್ಲೋನೆ ದೀತೆ ಬೆಯ್ಯರೆ ಒಂತೆ ಟೈಮ್ ತಾಗಂಡಲ ಮಲ್ಲೆಜಿ ಉಪ್ಪಡಚ್ಚಿರ್ ಬಾರಿ ಶೋಕ್ ಆಪುಂಡು ಬುಡ್ದು ಬುಡ್ದು ಎಂಚ ಉಂಡುಂದು ಉಂದು ಬೇಯ್ದುಂಡು ಬೇಯಂದದಲ್ಲತ್ ಬಾರಿ ಶೋಕುಡು ಬೆಯ್ಯರೆಲ್ಲ ಬೇಯ್ದುಂಡು. ಅಡೆಗೆ ಅರೆಪುನ ಲಾಯ್ಕ್ ಒಯ್ತೊನುಂಡು ಅರೆಪು ಯಾನ್ ನೀರು ಪಾಡ್ದು ಕಡಿದ್ನಾತತೆ ಅಂಚಾದ್ ಒಂಚೂರು ನೀರ್ಲ ಯೂಸ್ ಮಲ್ತೀನಿ ಯಾನ್. ಬಾರಿ ಶೋಕುದ ಉಪ್ಪಡಚ್ಚಿರ್ದ ಕೈಪು ರೆಡಿ ಆವೊಂದು ಬತ್ತುಂಡು ತಾರಾಯಿ ಪಾಡ್ರೆ ಬಾಕಿ ಉಂಡು ತೂಲೆ ಎಂಚ ಆತುಂಡು ಪಂದ್. ಅಂಚನೆ ನಿಕಲ್ನ ಓಲ ರೆಸಿಪಿ ಇತ್ತುಂಡ ಕಮೆಂಟ್ ಪನ್ಲೆ ಟ್ರೈ ಮಲ್ಪರೆ ಆಪುಂಡು ಟ್ರೈ ಮಲ್ಪುಗ. ತೂವನಗಲ ಬಾರಿ ಶೋಕ್ ತೋಜುಂಡು ಅಂಚನೆ ರುಚಿಲ ಉಂಡು ಉಪ್ಪುಲ ಏತ್ ಬೋಡು ಆತೆ ಉಂಡು. ಸರಿ ಲುಂಬುಲ ಕಲತೆ ಒಂಜಿ 10 ನಿಮಿಷ ನೀರಿಡ್ಲ ಪಾಡ್ದಿತ್ತಿತ್ತೆ ಬಾರಿ ಎಡ್ಡೆ ಆತುಂಡು ಅಂಚಾದ್. ಇತ್ತೆ ಯಾನ್ ತಾರಾಯಿ ಪಾಡೊಂದುಲ್ಲೆ. ನೆಕ್ದಲ್ಲ ಉಪ್ಪು ಪಾಡ್ರೆಜ್ಜಿ ಉಪ್ಪು ಉಪ್ಪು ಉಂಡಾತೆ ಉಪ್ಪಡ ಪಚ್ಚಿಡ್ ಕಮ್ಮಿ ಆದಿತ್ತಿನ ಮಾತ್ರ ಪಾಡೊಡು ಆಪುಂಡು. ಎನ್ನ ಉಪ್ಪಡ ಪಚ್ಚಿರ್ದ ಉಪ್ಪುಲ ಕರೆಕ್ಟ್ ಇತ್ತು ಅಂಚ ಲಾಸ್ಟಿಗೆ ಒಂಜಿ ಗಡಿ ತಾರಾಯಿಲ ಪಾಡೊಂದು ಮಿಕ್ಸ್ ಮಲ್ತೊಂದುಲ್ಲೆ ಯಾನ್. ನಮ ನೀರು ಪಾಡ್ಜರ ಇತ್ತೆ ತಾರಾಯಿ ಪಾಡೊತೆ ಮಸ್ತ್ ಡ್ರೈ ಆಪುಂಡು ಅವುಲ ಎಡ್ಡೆ ಆಪುಜಿ ಐಕೋಸ್ಕರ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರು ಪಾಡೊಡು ನಮ. ಎಂಚ ಬುಡು ಬುಡ್ದು ಉಪ್ಪಡಚ್ಚಿರ್ ಬಾರಿ ಶೋಕ್ ಆತುಂಡು ಬೊಕ ಬೇಯ್ತು ಲಾಯ್ಕ್ ಬೇಯ್ದುಂಡು. ಎಂಕ್ಲ ಅಂಚನೆ ಇಂಚ ಉಪ್ಪಡಚ್ಚಿರ್ ಮಸ್ತ್ ಅಂಟಾದ್ ಬೇಯ್ಪುಂಡು ಅವು ಇಷ್ಟಲತ್ತು ಇಂಚ ಇಪ್ಪೊಡು ಉಪ್ಪಡ ಬಚ್ಚಿರ್ ಅದು ತಿನ್ರೆಗ್ಲ ಲಾಯ್ಕ್. ಕೆಲವರಿಗೆ ಅವು ಮಸ್ತ್ ಬೇಯ್ತದ ಅಂಟಾಯಿನ ಇಷ್ಟಾಗೆ ಎನ್ನ ಮಾಮಿಗ್ ಅವು ಒಂಚೂರು ಅರೆಗ್ ಕೂಲಿ ಪೂರ ಅರೆಗ್ ಅವು ಇಷ್ಟ ಆದಿಪ್ಪುಂಡು. ಆಂಡ ಎಂಕ್ ಇಂಚ ಉಪ್ಪಡಚ್ಚಿರ್ ಮಲ್ತಿನ ಲಾಯ್ಕ್ ಆಪುಂಡು. ನಿಕ್ಲೆಗ್ ಗೊತ್ತಾಂಡತೆ ಉಪ್ಪಡಚ್ಚಿರ್ ಮಸ್ತ್ ಅಂಟಂಟು ಆವಂದಿಲಕ ಎಂಚ ಮಲ್ಪುನು ಪಂದ್. ಉಪ್ಪಡ ಪಚ್ಚಿರ್ ರೆಡಿ ಆವೊಂದು ಬತ್ತುಂಡು ತೂಲೆ ಬಾರಿ ಶೋಕ್ದ ಕೈಪು ರೆಡಿ ಆಂಡ್. ಉಂದು ನಮ್ಮ ಒಂಜಿ ತುಳುನಾಡುದ ಓಲ್ಡ್ ರೆಸಿಪಿಲ ಅಂಚನೆ ಈ ಆಟಿದ ಸೀಸನ್ಡ್ ಬೊಕ್ಕ ಕನ್ಯಾ ಮುಟ್ಟಲ ಹೆಚ್ಚಾದ್ ಉಪ್ಪಡ ಪಚ್ಚಿರ್ ನಮಡ ಇಪ್ಪುಂಡು. ಮಸ್ತ್ ಪಾಡ್ದಿತ್ತಡ ಇತ್ತೆ ಪೂರ ಉಂದು ಪಾಡುನೆ ಮಸ್ತ್ ಕಮ್ಮಿ ಆವೊಂದು ಬೈದುಂಡು ಹಳ್ಳಿಲೆಡ್ ನಮನ ಇತ್ತೆ. ಚಾ ಪೂರ ರೆಡಿ ಆಂಡ್ ತೂಲೆ ಇತ್ತೆ ಯಾನ್ ಗ್ಯಾಸ್ ಆಫ್ ಮಲ್ಪುವೆ ಉಪ್ಪಡ ಪಚ್ಚಿರ್ದ ಗ್ಯಾಸ್ ಆಫ್ ಮಲ್ತ್ ಬಾಯಿ ದೀದ್ ಬುಡ್ಪೆ ಯಾನ್. ಅಂಚನೆ ಉಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮದಪೊಡ್ಚಿ ಆಯ್ನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.